ಹಲೋ ನಮಸ್ಕಾರ. V4 News in association with Sun Premium Refined Sunflower Oil ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ. ನಿಗ್ಲೇನ್ ಮಾತ್ರ ಯಾನ್ ಮೋಕೆಡೆ ಇಟ್ಕೊಂಡಿಲ್ಲ, ಯಾನ್ ನಿಗಲ ವಿಜಯ್ ವಿನಿ. ಪ್ರತಿಯೊಂಜಿ ಪಂಚಿಗೆ ಸಿಟಿ ಪಾಡುಗ. ಸೊ ಇನಿತ ನಮ್ಮ ಕಾಮಿಡಿದ ಸಂತೆ ಬತು ಬೂರ್ದುನು ಇರಾಟ್ ಉಪ್ಪುನಂಚಿನ ಸೋಮನಾಥೇಶ್ವರ ದೇವಸ್ಥಾನದ ಬಯಲು ರಂಗ ಮಂದಿರಡು ಸುವರ್ಣ ಮಹೋತ್ಸವ ಒಂದುಂಡು ಯುವಕ ಮಂಡಲ ರಿಜಿಸ್ಟರ್ಡ್ ಇರ. ಸೊ ಮುಕುಲು ಮುಕುಲ್ನ ಸಹಯೋಗದೊಟ್ಟಿಗೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಆಯೋಜನೆ ಮಲ್ದ. ಸೇರಿದ ಮಾತೆರಲ್ಲ ಬಾರಿ ಅಂಕುಲ್ ಮೋಕೆಡೆ ಎತ್ಕೊರಂದಿಲ್ಲ. ಟಿವಿಯೋನ ಮಲ್ತ್ ಚೂರು. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ comedy premier league season 4 powered by Land Trades Builders and Developers and Aruna masala. ಅಂಚನೆ ನಮ್ಮ co powered by Prestige Group, automobile partner Volkswagen Mangalore, ಅಂಚನೆ hospitality partner the Ocean Pearl. ಅಂಚನೆ ನಮ್ಮ ಮೋಕೆದ ಕೋ ಸ್ಪಾನ್ಸರ್ಸ್ ನಕಲ ಪುದರ್ ಪನ್ಪುನಂಚಿನ ಪೊರ್ತು ರಾಯಲ್ ಹೆವೆನ್ ರೋಸ್, ಪಲ್ಲವಿ ನ್ಯೂಟ್ರಿಮಿಕ್ಸ್, ಬಿಡಿಜಿ ಪೈ enterprises, S L shed diamond house Calgary, Vagmi cine creations, hotel Lakshmi city side, Winsome Vinayaka marketing, S N enterprises, highlight lighting studio, ಕ್ಲಿಂಗ್ ಕೃಷ್ಣ cafe, car decor Kadri, Bima jewellers, hotel Roopa, digital planet, GL ಆಚಾರ್ಯ jewellers, Indus care equipments, Vasudev stores, Saint Joseph engineering college, doctor M V Shetty group of colleges, Olympic sports 11, costume cottage, West coast motors, Glitz entertainment, ಅಂಚನೆ black and black fashion analyst. ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ನಮ್ಮ ಈ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ. ಪ್ರತಿಯೊಂಜಿ ಪಂಚಿಗೆ ಸಿಟಿ ಪಾಡುಗ. ಅಂಡ್ ಇತ್ತ ವೇದಿಕೆದ ಮಿತ್ತು ನನೊಂಜಿ ಸೂಪರ್ ಆಯಿನ ಅಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು ಹೆವೆನ್ ರೋಸ್ ವೈಷ್ಣವಿ ಪನ್ಪುನ ಒಂಜಿ ಟೀಮ್. ನಮ್ಮ ಸುರೂತ ಸೀಸನ್ ದೆತ್ತರಡ ಆಯ್ತ ಚಾಂಪಿಯನ್ ಟೀಮ್. ಒತ್ತಂದೆ ಬಾರಿ ಶೋಕದ ವಿಭಿನ್ನವಾಯಿನ ಅಂಚಿನ ಪಂಚ್ ಕೊರ್ಪುನ ಅಂಚಿನ ಒಂಜಿ ಟೀಮ್, that is Heaven rose Vaishnavi. ಇತ್ತ ವೇದಿಕೆದ ಮಿತ್ತು ಒಂಜಿ ಏಪಲ ನಡಪುನ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಕನಾಯರ ಪಿದಾಡ್ದೇರು. ದಾದಾನ್ ಪನ್ನಗ ಈ ಕಂಡನಿ ಓಡಿದಿನ ಲಡ ಏಪಲ ಓಲು ಪೋಡು, ಇಲ್ಲದ ಉಲಾಯಿ ಪೋಡು, ನಾಲ್ ಗೋಡೆದ ಉಲಾಯಿ ಪೋಡು ಅಂತ ಪನ್ಪೇರು. ಒಂಜಿ ವೇಳೆ ಕಂಡನಿ ಬೋಡಿದಿನ ಲಡಾಯಿ ಅವು ಎಲ್ಲ ಪಿದಾಯಿ ಬತ್ತಂಡ, ಅಥವಾ ಬಸ್ ಸ್ಟ್ಯಾಂಡ್ ಬತ್ತಂಡ, ಅಥವಾ ಸಾರ್ವಜನಿಕ ಪ್ರದೇಶಡ್ ಬತ್ತಂಡ, ಏತು ಜನ ಇನ್ವಾಲ್ವ್ ಆಪೆ ರೈಟ್ ಐದು ದಾದ ಮಾತ ಕಚ ಪಚ ಆಪುಂಡು. ಸೊ ಮಾತ ವಿಷಯ ಈ ಒಂದು ಕಾಮಿಡಿ ಕೊರಿಯರೆ ಬರೊಂದುಲ್ಲೇರು. ಜೋರ್ದ ತಾಟಿ ಬಡುದು let's welcome Heaven Rose Vaishnavi on the stage. Heaven Rose, a household in Mangalore. बिजली खड़ी है, बिजली खड़ी, नैनों में चिंगारियां, गोरा बदन, शोरों की लड़ी। ಎಂಚ ಸಾವುಮೆ ನಿಕ್ಕೆ ನಾರಿ ಶಾಲದ ಬದಲಕ ತೋಜುನ ಮರ್ಲ. ಖಾಲಿ ಒಂಜಿ ಅರುಣ ನನ್ನ ಟೀಮ್ ಪೋಯಿ ನಾತ್ರಿ ಆಕಲ್ಲ ಗಿರಿಡು ಕೊರತು ಮೂಲು ಗುರಿಕ ಬಾಡಿ ಸಾಂಗಿ ಬಿಟ್ಟು ಬಾರೆ. ಎಂಚಿನ ಅವಸ್ಥಿ ಈ ಮೇನ ಗಿರಿತಾ ಇದ್ದತ್ರ. ಒಂಜಿ ಸೀತಾನಗ ಒಂಜಿ ನೀಲಗಿರಿತ ಪೊಡಿ ಕೊರ್ಲೆ ಬಂದ್ರೆ ಗೊತ್ತಿಜಿ. ಅಂಗಡ್ದ ಎಲ್ಲ ತೂದು ತೆಲ್ತು ಬಂದ್ಬಿಡಿ. ಗಿರಿ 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 ನೀಲಗಿರಿ ಸಣ್ಣಿ ಮೀರ್ದು ಪಾಯರಚ್ಚಿ. ಅಯ್ಯೋ ದೇವರೇ! ರಜನಕ್ಕ ದೂರ ಅಪ್ಪೆಲ್ಲಡಗ. ಅತಿ ನಿನ್ನ ಅಮ್ಮಡೆ ಮಾರಿ ಬತ್ತಿನ. ರಿಕ್ಷಾ ಬಿಡ್ಬಿಡ, ರಿಕ್ಷಾ ಬಿಡೋದು ಹೋಗ್ಬಿಡ ಬೇಲೆ ಊರ್ದಾಗ ನೋಡ ನಿಕ್ಕಿದೆ. ಅಯ್ಯೋ, ಎನ್ನ ಕಂಡನಿ ಉಪದ್ರ ಮಲ್ಪೆ ಬಂದು ಕಿರಿ ಕಿರಿ. ಅದಕ್ಕೆ ಸೀದಾ ಅಪ್ಪೆಲ್ಲಡೆ ಪೋಯ್ದು ಪಿದಾಡ್ತೀನಿ. ಆ ಜನತ ಬಂಡಾರ ಇಡಿಗೆ ಬರೋದುಂಟು. ಬಡವನಾದರೆ ಏನು ಪ್ರಿಯೇ, ಕೈ ತುತ್ತು ತಿನ್ನಿಸುವೆ. ಬಡವನಾದರೆ ಏನು ಪ್ರಿಯೇ, ಕೈ ತುತ್ತು ತಿನ್ನಿಸುವೆ. ನರಮಾನಿ ಏಪಲ ಪರಿ ಬೊಕ್ಕ ಬೆಗರ್ರೆ ಬಲ್ಲಿಗೆ, ಬೆಗರಿ ಬೊಕ್ಕ ಪರ್ರೆ ಬಲ್ಲಿಗೆ. ಪರ್ದು ಬೋಲು ನಾಯ್ದೆಲ್ಲ ನೆಗೆರೆ ಬಲ್ಲಿಗೆ. ಮಾತೆರ್ಲ ಬಂಡೇರು ಮದಿಮೆ ಬೊಕ್ಕ ಜೀವನೋಡು ಸ್ವಾತಿ ಮುತ್ತು ಬೂರ್ನು ಅಂಡ್ ಎನ್ನ ಜೀವನೋಡು ಖಾಲಿ ಮೈಲ್ ತುತ್ತೇ ಬೂರು. ಎಡ್ಲು ಬೂಡ್ದೋರೆ ಅಜ್ಜಿ ಸಾಟಿ ಬಿಡ್ದೋರೆ. ಓ, ಒಂದು ಏರ್ ರಜನಿಯ. ಅತ್ತೆ ತಮಿಳ್ ವಿಚಾರದ ಗಜಿನಿ ಕುಜಾಲ ಪೂರ ದೆಪ್ಪೋಡ, ನೆಟ ಕೊಚ್ಚೋಡ, ನೆಟ ಕೊಚ್ಚೋಡ. ಕೊಚ್ಚಿ ದಿನನೇ ಜಾಸ್ತಿ ಆತು. ಏ, ಅತ್ ಯಾನಿಗೆ ಎಣ್ಣಿ. ಈ ಬಸ್ ಸ್ಟ್ಯಾಂಡ್ ದಾದ ಬಸ್ ಕಾಪುಣ್ಯ. ಬೊಕ ಬಸ್ ಸ್ಟ್ಯಾಂಡ್ ನೀರ ಪುನಗ ಪುಣ್ಯ. ಅಷ್ಟತ್ತೆ ತುಳ ಈ ಚಿಲ್ಲಿ ಪಿಲ್ಲಿ ಲಾಯ್ಲೋಟ್ ವಿಷಯಕ್ಕೆ ಪೂರ ಕಂಡೆ ನಂಡ ಗಲಾಟೆ ಮಾಡ್ತಿದ್ದು ಇಲ್ಲು ಬಡ್ದು ಪೋರ ಬಲ್ಲಿ. ನಕಲಿರ ಯಾರ? ಯಾನೊಂಜಿ ಪನ್ಪುಣಗೆ. ದಾನೆ? ಈ ಕಂಡನಿ ಬೊಡೆದಿ ಪಣ್ಣಾಗ ರಡ್ಡು ಪಾತಿರ ಬರ್ಪುಡು ಪೋಪುಡು. ಇಂದು ಕಂಡನಿ ಪೋತು ತಂಚಿ. ಹೌದಾಗಿ. ಬರ್ಪು ನಾನೆಲ್ಲ ಪೋಸತ್ತು ಬೈದು ಅಲ್ಲಿಯ ಮನಿಕೆ ನಾನು ತೂಪಿನಿ. ಆಯ್ತಾಯ್ತು ಪುಳಿ, ಆಯ್ತಾಯ್ತು. ಅರ್ಧ ತೂಪಿನಿಂದ. ಮದ್ಮೆದಲ್ಲಿ ಸುಧಾರ್ತಿನ ಪೂರ ಆರೆತ್ತ. ಏನ? ಎಂಚಿನ ಜನಕ್ಕಲಿಗೆ ವ್ಯವಸ್ಥೆ ಮಲ್ದಿನ ಪೂರ ಆರೆತ್ತ. ಆಹಾ. ಏತು ಸೋಕು ವ್ಯವಸ್ಥೆ ಮಲ್ಪಿರಿ ಗೊತ್ತಿಂಡ? ನಿಜ. ಹಾವು ಹಾವು ಹಾವು. ಆವ ತಿನ್ನ ಸಾವು. ಎಂಚಿನಿ ಅಂಚತ್ತಿ ಮಗ. ಬತ್ತಿನ ಜನಕ್ಕಲಿನ ಎಂಚ ಕುಲ್ಲವಂತೀರಿ ಗೊತ್ತುಂಡಿರಿಗೆ? ಎಂಚ? ಎಂಚ ಬೋಸು ಹಂಗೆ. ಏ. ಹಂಗೆ ತೂ ಬೋಸ್ ಜೌಂದಲಗಿ. ಹೆಚ್ಚಿನ ಅಂಶ ಮನಿಕ್ ಏರ್ ಕೊಂಡಾತದ್ದು ಸುಧಾರ್ತದ್ದು ಕುಲ್ಲಾಣಿಂದ ಗೊತ್ತಾನು. ಏರಿನು? ರೋಸ್ಲಿ ಮೇಟ ಎಂಕ್ ಮನಿಕ್ನ ಕೊಂಕಣಿಕೆ ನಗನೆ ಅಂದಾಜ ಆ ಜನ ಹಿಂದಿ ಪಾತಿರ್. ದಾನೆ? ನಮ್ಮ ರೀತಿ ಈ ಮಂಡೆ ಬೆಚ್ಚ ಮಲ್ಪೆರೆ ಬಲ್ಲಿ. ಆ. ಬೊಕ್ಕೊಂಜಿ ವಿಷಯ ಬಲ್ಪೆ. ದಾನೆ? ನಮ್ಮ ಖಂಡನಿ ಪೊಡೆದಿ ಪರ್ನಾಗ ಒಂಜಿ ರಡ್ಡು ಚಕ್ರದ ಗಾಡಿ ಇತ್ತಿಲ್ಲ, ಐಟು ಒಂಜಿ ಚಕ್ರ ಪೋಂಡ ಗಾಡಿ ಲಗಾಡಿ. ಗಾಡಿ ಲಗಾಡಿ ಅಂದ್ರೆ ರಿಪೇರಿ ಅಲ್ಪುಗೆ. ರಿಪೇರಿ? ಆ. ನೀನು ರಿಪೇರಿ ಮಲ್ಪುನ್ಯಾ? ದಾನೆ? ನಿನ್ನ ಬಸ್ಸಿಗೆ ಗುಜಿರಿ ಮಾರ್ನಿ. ಈ ಗುಜಿರಿ ಮಾರುವ ನಮ್ಮ ರೀತಿ ಪನ್ಪುಣಕ್ಕೆ ಏನು ಓ ದುರ್ಗಾಂಬ. ದುರ್ಗಾ ಮಿಂಜಿನಿ ಬಸ್ಸು ಅಂದು. ಓ ಎ ಬಿ ಸಿ ಅತ್ತ? ಎಂಚಿನ ಜೆ ಸಿ ಬಿ. ಆ ಜೆ ಸಿ ಬಿ ಅದ್ಯಾ. ಆ. ಯಾವನ್ ಪ್ಯಾನಿಕ್ ಕೇನು. ದಾನೆ? ನಿಂಕ್ ನಿಂದ ಏತು ಮೋಕೆ ಗೊತ್ತುಂಡ ಅಂಜ ಮೋಕೆಡೆ ಅನ್ನಿಕ್ ಪದ್ಯ ಬರೆತ್ತೆ. ಇದ್ದ ಇರು ಪದ್ಯ ಬರಿತೀನಿ. ಪದ್ಯ ಬರೆತ್ತೆ. ಸರಿ ಕಟ್ಟು ಒಂಜಿ ಸಾಮಾನ್ಯ ಚೀಟಿ ಬರೆಯರೆ ಗೊತ್ತಿಜ್ಜಿ ಕುಡ ಪದ್ಯ ಗೇಜಂಟ. ಬರೆತೆ. ಎಂಚಿನ ಪದ್ಯ ಬಗಿಲ್ಲ ಸೈಲೆ. ಇಲ್ಲ ಪನ್ಪುಣಕ್ಕೆ ಏನು ದಾನೆ? ಬಾರಿ ಲಾಯ್ಕದ ಪದ್ಯ. ಎಂಚ? ಸರಿ ಕೆಬಿಗೋರು. ಆ. ಕೊಲ್ಲೆ ನನ್ನನ್ನೇ. ಎಂಚ ಎಂಚ? ಕೊಲ್ಲೆ ನನ್ನನ್ನೇ. ಪೆರಿಯರ ಕೆರ್ತೊಲಿ ಕೇಸ್ ಆಪುಂದು ಪೋಡಿ ಜಾಪು. ಕೇರ್ಪುಡಿಯ ನಿಕ್ ಮೋಕೆ ಮಲ್ಪುಜೆ ನಾನು ಆತ ಮೋಕೆ ಮಲ್ಪುವೆ. ಈರ್ ಎಂಚಿನ ಮೋಕೆ ಮಲ್ಪುನಿ? ಆ. ಅತಿ ಯಾನೀರ್ಡ ಏತ್ ಸರ್ತಿ ಪಂಡೆ ಏನ್ ಕೊಂಚ ಬಂಗಾರದ ಸರ ಬೋಡು. ಆ. ಅವು ಬುಡ್ಲೆ ಮುರನೊಂಜಿ ಸರ ಕೊನಲೆ ಪಂಡೆ, ಈರ್ ಸರ ಕೊನತ್ತರ? ಕೊನತ್ತೆತ್ತ ಆಂಡ ಈ ಪಾರ್ದಿಜ. ಓ ಸರ. ಗಂಗ ಸರ ತೋಲ ಮಹಾದೇವಿ. ಏ, ಎಂಚಿನ ಮಾದೇವಿ? ಅತ್ತ ಅತ್ತ ಪನ್ಪುನಗೆ. ಆ. ಇಂಜ ಗೊತ್ತುಂಡ? ಆ. ಯಾಲ ನಿಕ್ಕೊಂಜಿ ಸರ ಕೊನಕ ಪಂಡದು ಪೇಂಟಿ ಪೋಯೆ. ಆಹಾ. ಬಂಗಾರದ ಕಟ್ಟೆಗೆ ಪೋದ ನಗೆ ಇಂಕೊಂಜಿ ಕನ್ಫ್ಯೂಷನ್. ಎಂಚ? ಎಂಚ ನಿಕ್ ಕೊತ್ತಂಬರಿ ಸರ ದೆತ್ತೊಡ್ನೆ ಆತ ದಾಸೆಮಿ ಸರ ದೆತ್ತೊಡ್ನೆ ಐಕೊಂದು ರಡ್ಡುಲ ಬೊರ್ಚಿಂದು ಗಂಗಾ ಸರ ಬಾರ ಸೀದ ಅಂಚ. ಆ. ಬೊಕ್ಕೊಂಜಿ ಯಾನೊಂಜಿ ಪೊಸತ್ ಪಿಲ್ಯಾನ್ ಮಲ್ತದೆ. ಎಂಚ? ನಿಕ್ ಆಕಾಶ ಹೊಡಿತಿನ ನಕ್ಷತ್ರ ಕೊನಪ್ಪೆ. ಎಂಚ? ಆಕಾಶ ಹೊಡಿತಿನ ನಕ್ಷತ್ರ. ಸುರುಕು ಬ್ಯಾಂಕ್ ಹಿಡಿತಿನ ಬಂಗಾರ ಕೊಂಡಿಲ್ಲ ಮಾರಿ ಆಗ ಸೈದಿನಂಚಿ. ಬಂಗಾರ ಪೂರ ಬರ್ಪುಂಡು ಓ ಪ್ರಭದೇವ. ಹೆಚ್ಚಿನ ಹೆಚ್ಚಿನ ಉತ್ತಾರೆ ಬರ್ಪುಜೆ ನಿನ್ನ ಈ ಬಲ ನಮ್ಮ ಪೋಯಿ. They bus stand ಬರೋ ಮರಲೆ ಕಟ್ರೆ ಬಲ್ಲಿ ಸಾರ್ವಜನಿಕರು ಅಂಚಿ ಇಂಚಿ ಪೋಪೇರಿ ಎಲ್ಲ ತುದಿನ ದಾದ ಮಾಡ್ಪೇರಿ. ದಾದ. ಯಾನ್ ಅಪ್ಪೆರಡು ಪೋಪು ನಿಂಗೆ ಕಿರಿಕಿರಿ ಅಪ್ಪನೇಚಿ. ಈ ಬಲ ಮಾರ. ಯಾನ್ ಬರ್ಪುಜಿ ಬಂದದ. ಈ ಬಲ ಯಾನ್ ಬರ್ಪುಜಿ. ಅಲ್ಲ ಈ ಬರ್ಪುಜ ಅಲ್ಪ ಏರ ಬರೊಂದುಲ್ಲೇನು ಆಯ್ತು. ಅತ್ತೆ. ಬರ್ಸ ಮಾರೆ ಬರ್ರ ಬರ್ಪುನಿ ರಪ್ಪು. ಅದೇ. ಬರ್ರ ಬರ್ಪುನಿ ರಪ್ಪ ಅಂತಾನೆ ಮಾರ್ರೆ. ವರ್ಷ ಆತನ ಕೋಟೆ ಬಾತನು. ಕೋಟೆ ಬಾತನು. ಕೊಡೆ ಉಂಟು, ಕೊಡೆ ಬತ್ತೊಂದು. ಕಿಸೆಟ್ ದೀಪನಾಥ್ ಕೋಟೆ ಬುಡ್ಪಾತ್ ಬಾತನು. ಕೊಡೆ ಬಿಟ್ಕೊಂಡ ಚಂಡಿ ಆಪಣತೆ. ದಾದ? ಕೊಡೆ ಚಂಡಿ ಆಪಣ. ಮಂಡೆ ಚಂಡಿ ಅವಲ್ಯ. ಮಂಡೆ ಚಂಡಿ ಅಂಡ ಟುವಲ್ಡ್ వచ్చು. ಹಾ. ಕೊಡೆ ಚಂಡಿ ಅಂಡ ಟುವಲ್ಡ್ వచ్చారు ಅಪ್ಪನ. ಮಲ್ಲ ಬರ್ಲಿ ಮಾರೆ. ಆ ಒಂದು ಕಲ್ಪನಾ? ಕಲ್ಪನಾ ಅತ್ತಿ ಬೆಂಜನ ಬದವು ಮಂಡೆ ಸಮದದಿನ ಇದಾಗಿ ನೆಂಚ. ಅತ್ತ ಅವು ಕೆಬಿಟ್ಟು ತಿನ್ನತ. ಅವು ಗುಲಾಬಿ ಕೆಂಪುದ. ಓ ಒಂದು ಗುಲಾಬಿಯಾ? ಬೊಕ ಈರೆ ನೀನ್ ಯಾನ್ ಮೈಕ್ ಅಂತ ಗುಲಾಬಿ ಯಾನ್ ಕೆಪ್ಪುದ ಮೈಕ್ ಹಾಕೊಂಡಿತ್ತು, ಕೆಂಪು ಕೆಂಪುದ ಮೈಕ್. They ಈರಿ ಇಂದೆ ಯಾನ್ ಬರ್ಪುಜಿ ಬಂಡೆತ್ತ ಇರ್ ಕಿರಿಕಿರಿ ಮಾಲ್ ಬೆರಬಲ್ಲಿ ಯಾನ್ ಪೋಪೆ. ಈ ಮಂತ್ ಮಾರೈತಿ ನಮ್ಮ ಬಸ್ ಬರುಡು ಪೂರ ವ್ಯವಸ್ಥೆ ಅವಳು. ಓ ದೇವ ಕಾಪುನ. ಬಸ್ ಗೇರ್ ಕಾಪುನಿ. ಬಸ್. ಬಸ್ ಗಾಲ್ ಕಾಪುನಿ. ಆ ಈ ಬಸ್ಸು ಕಾಪುನ. ಆ, ಯಾನ್ ಬಸ್ಸಿ ಕಾಪುನಿ. ಈ ರೇರೆ ಕಾಪುನ. ಯಾನ್ ಬಡಿದಿ ಕಾಪುನಿ. ಇರ ಬಡದೇರಿ. ಎನ್ನ ಬಡಿತಿ ಬೊಕ ಏರ್ ಎನ್ನ ಬಡಿತೀನಿ ಕಾಪೇರ ಅಂದನೆ ಮರ್ಲೆ. ಏರ್ ಬಡದೇರಿ ಇರ್ನ. ಕಾಮಿಡಿ ಮಾ ಅವಳು ಉಂತೊಂದಿಜಿ ಅದನ್ನ ಬಡಿದಿ. ಓ ದೇವ. ಆ. ಈತಮಲ್ಲ ಈತನ ಎಲ್ಲಿ ಇರ ಬಡದಿಯ ಮಾರ್ರೆ. ಎಂಚಿನ ನೇಲ್ಯ ಅನ್ನು ಇರ್ ತಾರಿಯಾ? ಒಂದು ತಾರಿಯತ್ತು. ಬೊಕ? ಒಂದು ಭಾರತದ ನಾರಿ. ಅಂಚ ಪಲ್ಲೆ. ಒಂದು ನಾರಿ. ಹಾ. ಒಂದೊಂಜಿ ಮಾರಿ. ಏರ್ರಿ. ಆ. ಎನ್ನ ಬಡದಿ. ಏರು? ಎನ್ನ ಬಡದಿ ಎನ್ನ ಅರ್ಧಾಂಗಿ. ಇವು? ಅರ್ಧಾಂಗಿ. They, ಈ ಅರ್ಧಾಂಗಿಯ? ಅನ್ನ. ಈರ್ನ ಅಂಗಿ ನಾದುಂದಲ್ಲ ಪೋಪೆ ನಂಜುಬಲ ಒಂಚೂರು ವಾನ ಬಿಡದ ಅಂಗಿ ಮಾರಿ ಒಂದೊಂಜಿ. ಅರ್ಧ ಅಂದ್ರೆ ಕೆಲವು ದಿನ ಅಡಿ ಅಂಗಿ. ಅರ್ಧಾಂಗಿ ಅರ್ನ? ಅಂದಿ. ಅರ್ಧ. ಕಿರಿಕಿರಿ ಮಲ್ಪುನಿ ಸರ್ಮ. They ಎಣ್ಣೆ ಗೊತ್ತು ಒಂಜಿ ಬಾಲದ ಮೋನೆ ತೂತಣ್ಣಲ್ ಬಲಯ. ಯಾನ್ ಬರ್ಪುಜಿ ಯಾನ್. ನಿಖಿಲ್ತೆ ಗಲಾಟೆ ಬಿದಾಯಿ ಹೋಯ್ತಿನ. ಅಂದಾಜ್. ಬಾ they ಬಾಲೆಂಡ ನಿಕ್ಲೆಗ್. ಆ ಬಾಲೆ ಉಂಡು. ಬಾಲೆತ್ತು ದಾಯಗೆ ಗಲಾಟೆ ಅದು ಬೇರೆ ಬೈದಿ ನಿಕ್ಲೆ. ಆಜಂತ ಕಿರಿಕಿರಿ. ಬಾಲೆತ್ತು ಬಾಲೆ ಪುಡಕ್ ಒಂದತ್ತೆ ಒಂಜಿ ಬೊಣ್ಣ ಆಯ್ನ ಬಾಲೆತ್ತು ಏ ತೆಟ್ಟಿರ್ತು ಉಂಡು ಗೊತ್ತುಂಟ ಇದು ಎಂಕ ಮದ್ವೆ ಆತಿಜ. ಇರಿಗೆ ಮದ್ದೆ ಆತಲಿ. ಬೊಕ್ಕ ಇರಿಗೆ ಏನ್ ಜೋಕುಲು? ಜೋಕುಲಿಜ್ಜಿ. ಜೋಕುಲಿಜ್ಜಿ ಪಲ್ಲಕ್ಕಿರ್ನ ಬಡಿದಿ ಒಲ್ಲಿರಿ. ಐಕ್ ಡೈವರ್ಸ್ ಕೊಡ್ತೇವೆ. ಬೊಕ್ಕ ಇರಿಗೆ ಓಲ್ತು ಜೋಕುಲು ಆಪುಡು ಸಾವು. ಈ ಜಂತನೆ ಸರಿ ಇಜ್ಜಿ ಬೊಕ್ಕ ಸಾರಿ ಬಲ್ಪರೆ ಬೈದಿರಿ ಜರ. ಅದೇ. ಇಜ್ಜಿ. ಈರೊಂಜಿ ಎಂಕ್ಲೊಂಜಿ ಸಂಸಾರೊಂಜಿ ಇರ್ ತಂತ್ರಿ ಇಲ್ಲ, ತಂತ್ರಿ ಇಲ್ಲ ಕತೋಜುವರ್. ಮುಕ್ಕಾಲ್ ದಿಂಜ ಪಾನಂದ ಪುಣ್ಯ ಮಾರ್ರೆ. ಬೊಕೆ ಇಂಚಿನ ಮುಂಡಸ ಕಟ್ನ ಅಂಚಿನಿ. ಚೂರು ಪಾತೆರ್ದ ಒಂಜಿ ಸರಿ ಮಲ್ತ್ ಕೊರಿಲ್ಲಿ. ಸರಿ ಮಲ್ಪು ಯಾನ್. ಸರಿ ಮಲ್ಪು ಇರ್ ಬಂಡೆ ಚನ್ಪು ಸರಿ ಇರ್ ಸರಿ ಮಲ್ಪಲೆ ಮನ್ನ ಇಂಕೊಂದು ದಾದನ ಆಂಡ ಒಂಜಿ. ಎಂಚ? ಒಂಜಿ ಸರಿ ಚಂದ ಸರಿ ಚಂದಗ್ಲೇನು ಸರಿ ಮಲ್ಪು. ಎಡ್ಡೆ, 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 ಎಡ್ಡೆ. ಸರಿ ಬಂಡಾರ್ ಒಂಜಿ ಎ, ಎ, A, A. ಸರಿ ಚಂದ ಸರಿ ಚಂದಗ್ಲೇನು ಸರಿ ಮಲ್ಪು ನೀವು. ಬಾರಿ ಎಡ್ಡೆ. ಅವು ಬಾರಿ ಬಾರಿ ಖುಷಿ ಅಂಡಿ. ಎಡ್ಡೆ ಆಯ್ತು. ನು ಪಲ್ಲಕ ಎಂಚ ಇಂದು ಸರಿ ಆವ? ಓ? ಎಂಚ ಸರಿ ಆವ? ದಾನೆ ಸರಿ ಆವಂದೆ. ತುಕೆ ಅವು ಅವು ಎಂಚ ಕುಡೋರು ಕುಡೋರು ಬಲ್ಲಿ ಕುಡೋರು ಬಲ್ಲಿ. ಇತ್ತ ಬನ್ನಿ. ಆ, ಅಂದಂದೆ. ದಾಲಜ್ಜಿ ಸರಿ ಸರಿ ಇಚ್ಚಿ ಅನ್ನೋನು ಸರಿ ಸೆಕ್ಕಿ ಈತಂಟ ಸರಿ ಇತ್ತಿನ ಮಾರ್ರೆ. ಇತ್ತದ ಸರಿ ಇತ್ತಿ ಸರಿ ಇತ್ತು ಯಾನೆ ಸರಿ ಇಚ್ಚಿ ನಾನು. ಎಂಚಿನಿ ಇವಾಗ. ಎಂಚಿನ ಏಕಡ್ ಬುಟ್ಟ ಸರಿ ಇತ್ತು ಈ ಜನ ಬಂದು ಪೂರ ಲಗಾರ್ದಿ. ನಿಕ್ಲೆ ಗಲಾಟೆ ಅಂತ ಬೈದಿನ ಅಂದತ್ತ. ಅಲ್ಲಿ ಒಂಜಿ ಮೋಕೆ ಇಜ್ಜಿ ಅನ್ನ ಮೋಕೆನೆ ಇಜ್ಜಿ ಮೊರೆ. ಎಂಚ ಪನ್ಪರ್ ಏರಿ ಕಾರಣ ಐತೆ ಮೋಕೆ ಇಜ್ಜಿ. ಮೋಕೆಜ್ಜಿ ತುಲೆ ಎನ್ನ ಮಿತ್ತು ಮೋಕೆಜ್ಜಿ ಬಾಲದ ಮಿತ್ತು ಮಾತ್ರ ಮೋಕೆ. ಬಾದ ಮೆಂತು ಮೋಕೆ ಅಂದು ನೀರು. ಅಂದ ಇರವಿತಿಜ್ಜ? ಎಂಜಿ ವಿಷಯ ಪನ್ಪೆ ಸರಿ ಕೆಬಿಯೂರ್ಲಿ. ಅಲ್ಲೇ. ಇತ್ತೆ ಈ ಪೊಂಜೋನಕುಲು ಕಣ್ಣನ್ನೇರ್ಲಿ ಇಂದ ಇಂಚ ಉಪ್ಪೇರಿನ ಪನ್ಪೆ. ಎಂಚ? ಎಂಜ ಒಂದುನ ಈ ಪೊಂಜೋನಕುಲು ದೂರಣ್ಣಲ ಪಿದಾಯ್ ಪೋಯರೆ ಅಕಲ್ನ ಜೋಕುಲೇನು ಬರಿತೆಲ್ಲ ಕುಲ್ಲವೆ. ಸಾಪ ಅಂದು ಅವಂದು. ಮಲ್ಲಾಕುಲು ಏರ್ಲ ಇಲ್ಲ ಡಿಜ್ಜಿಂದ ಅವೇ ಅಕಲ್ನ ಕಣ್ಣನ್ನೇರ್ಲೇನು ಕುಲ್ಲವೇರ ಅಕ್ಲೆ ಬುರ್ದು ದುರ್ಕ ಪೋಪುನಿ. ಕುಲ್ಲಾಂಡವು ಬೇತೇನೆ ಅವಳು ಅವಳು. ಐಕ್ಯ ಅಲೆ ಐಕ್ಯ ಇಂಚೇನೆ ಪಾತೆರೊಂದು ಇಪ್ಪುನಿ ಐಕ್ಯ ಅನ್ ಬುಡ್ದು ಸೀದಾ ಪೋಪುನಿ. ಈ ಮಂಡೆ ಚನ್ಪೋಜಿ ಐಕ್ ಸರಿ ಮಲ್ಪುಗ. ಈ ಓಯ್ ನಮ್ಮ ಈ ಗಲಾಟೆಡ್ ಮಾರೆ ನಮ್ಮ ಬಾಲ ನಾಡೊಂದೇ ಬೈದೆಯ. ಓ ದೇವ ನಿಕ್ಲ ಬಾಲೆ ಇಡ ಬರ್ಪುಂಡ. ಬಾಲೆ ಬತ್ತೇನಾ? ಬಾಲೆ ಮಂಡೆ ಬಾರಿ. ಆ ಎಂಚ? ಆ ಬಾಲೆ ಬೇರೆ ಬಾಲೆ ಅಂಡಲ್ಲ ಯಾನ್ ತಟ್ಟಂದು ಬಿಡ್ಪುಂಡ. ತಟ್ಟೋಡು. ನಿಕ್ಲ ಬಾಲೆ ಬರ್ಪುಂಡದ ತುಕೆ ಯಾನ್ ಒಂಜಿ ಬರಡು ಯಾನ್ ರಪ್ಪ ತಟ್ಟುವ. ಪಲ್ಲೆಪ್ಪು. ಬಲ್ಲ ಬಾಲೆ. ಬಾಲೆ. ಅಣ್ಣ ಒಂಚೂರು ಬರೀಕ್ ಅಂತಲೇ ಅವ ನಿಮ್ಮ ಮಕ್ಕಳನ್ನ ಬಾತ್ ಏನಂತೂ. ಇಂದೆ ಇಂದೆ. ಆ? ಅವೇ ಎಂಕಲ್ನ ಬಾಲೆ ಅವೇ ಎಂಕಲ್ನ ಬಾಲೆ. ಯಾನೆ ಬಾಲೆ. ಇತ್ತೆ ತಟ್ಟಲೆ. ತಟ್ಟಲೆ ತಟ್ಟಲೆ. ಬಲೆ ನನ್ನ ತಟ್ಟುವರೆ. నేను తట్టున్నాడు నేను గోనిడోలా కట్టోడు ఉందు బాలేనా? ಆ ಅಂದು ಬಾಲೆ. నిక్లా ಅಪ್ಪೋ ಇರ್ದ ಆಜಮಲ್ ತಿನ್ ಬಗ ಇಡೆ ಬಲ್ಲೆ ಬಗ. అబ్బా ಎಂಚಿನ ಒಂದು ಡಿಡಿಕ್ಕ ಒಂದೊಂಜಿ ಪಿಡಿಕ್ಕ ವಾ ನಮ್ಮ ಎಂಚ? ಎಂಚ ಡ್ಯಾನ್ಸ್ ಎಂಚಾವ್ ಡಿಡಿಕ್ಕನ? ಮೋನೆ ಡಿಕ್ಕ ಪೋಯ್ಡು ಒಂದು ಪೌಡರ್ ವಾಡೊಂದು ಡಿಡಿಕ್ಕ ಡಿಡಿಕ್ಕ. ಪಾಪ ಅವು ಸೋಕಾಪುಣಮೆ. ಎಂಚಿನ ಮಗ ಒಂದು ದಾದ ಮಗ ಮೋನ್ ಇಡಿಕ ಪೂರ ಎಂಚಿನ ಪೌಡರ್ ಪಾಡ್ತೀನಿ ರೀ. ಓ ಅಕ್ಕ ಅಕ್ಕ ಇಡವಲ್ಲ ಇತ್ತೆ ಈ ಬಾಲೆ ಎಲ್ಲೆರ್ದಿಂಚೆಲ್ಲ ತರಟು ಕುಜಲಿಜ್ಜ? ಇಚ್ಚಿ ಆಯ್ ಪುಟ್ಟಿ ಬಕ ಕುಜಲೆ ಇಚ್ಚಿ. ಕುಜಲೆ ಇಜ್ಜ? ಕುಜಲೆ ಬೈಚಿ. ಅವು ಕುಜಲಿ ಜತ್ತು. ಅಕ್ಕ. ಎನ್ನ ಮೋನೆ ಮಲ್ಲ ಮಕ್ಕಾರ್ ಮಲ್ಪೆರೆ ಬಲ್ಲಿ. ಅಂದು ಬುಟ್ಟ ಅಂದೆ. ನಿಕುಲು ಅಂಜ ಮಲ್ಪೆರೆ ಬಲ್ಲಿ. ఇంకా ಗಾಯ ಕೊಟ್ಟೆ ಆ ಡಿಡಿಕ್ಕಂಡಿ ಮಂಡೆ ಕುಲಗ ಚೂರು ಪಾತ್ರೆ. ಲೇ ಎಂಜ ರಾತ್ರಿ ಎಲ್ಲಿ ಅನ್ಪೋ ಚೆನ್ನ ಬಾಲೆ. ದಯೆ. ಅಜ್ಪೋರ್ ಸಾಹಿಬ್ ಒಕ್ಕ ಬರ್ಪುಣು ಅಂತೀರಿ. ಅಶ್ಪೋಷಯಕ ಅಜ್ಪೋರ್ ಸಾಹಿಬ್ ಬರ್ಪುಣು. ಅಶ್ಪೋಷಯಕ ಅವು ಪೆನ್ಷನ್ ಬರ್ಪುಡಿ ಬಂದಿ ಕುಜಲ್ ಬರ್ಪುಡಿ ಬಂದಿನ. ನೇ ಅಮ್ಮ ಈರು ದಾದಮ್ಮ ಪೊಪ್ಪಡ ಪೂರ ಲಡಾಯಿ ಮಲ್ತದುಂಡತೆ. ಈರು ದೂರ ಬಿದ್ದಾಡ್ನಿ ಈರು ನಮ್ಮಡೇನಾ? ಬಾಲೆ ಕೇನ್ಯ ಅತ್ ನೆರ್ನ್ಯ ಅದು ಗೊತ್ತಾಗುಜಿ ಬಾಲೆ. ಆಂದು ಬುಟ್ಟ ಅಂಚಪುರಿ ಇರ್ ಪನ್ನೀರ್ ಬಲ್ಲಿ ಮಗ. ಆ ನೀರಿಲ್ಲಡೆ ಬಲ್ಲಿ. ಸೇಲ ಸೇಲ ತಿಲ್ಲೆ ಸೇಲೆ ಬಂಡೆ. ಮೋಲು ಮ್ಯಾನು ಕೊಂಡಾಟ ಕಟ್ಟದಿನ್. ಅತ್ತ? ಮುರಾಣಿ ಮುರಾಣಿ ಮ್ಯಾನು ಅರೆ ಕೃಷ್ಣಾಷ್ಟಮಿಗೆಲ್ಲ ತಗೋತೀನಿ. ದಾಯಿ ಯಾರೇನು ಬತ್ತ ಕೃಷ್ಣಪುರಗಳೇ ತಂದು ಹೋಗ್ತಾರೆ. ಕೃಷ್ಣಪುರಗ ಅಮ್ಮೆ ಸುಂದರ ಹೋತೀನಿ ಸನ್ನಿ ಮೀರೆ ಕೃಷ್ಣ ವೇಷಕ್ಕೆ ಹೋತೀನಿ. ಓ ದೇವ ನೆಕ್ಕು ಕೂಡ ಕೃಷ್ಣ ವೇಷ ಮಾಡಿ. ಅಂದಪ್ಪ. ನೆಕ್ಕು. ನೆಕ್ಕಲ. ಯಾನು ಕೃಷ್ಣ ವೇಷ ಪಾಡ್ದೆ ಮುರಾಣಿ ಚೌತಿಗ್. ಚೌತಿಗೆ ಕೃಷ್ಣ ಬಾಟ್ನ ಬಕ ಚೌತಿಗೆ ದೇವಿ ಬಾಟ್ನ ಅಲ್ಲಿ. ಚೌತಿಗೆ ಅಮ್ಮೆರ್ನ ಮರ್ಯಾದೆ ಪೆರೆ ಬರ್ಪುಂಡಿಟ್ಟು ಶಬಾಷ್. ಅಮ್ಮಲ ಅಮ್ಮಲ ಏಸ ಪಾಡ್ದೇರು. ಅಮ್ಮಲ ಏಸ ಪಾಡ್ದೇರಾ? ಮುರೇ ನಿಂಡತೆ ಬಿ ಕೃಷ್ಣ ಪಾಡ್ದಿನಿ, ಯಾನ್ ರಾಧೆ ಪಾಡ್ದಿನಿ. ಈರೆ ಕೃಷ್ಣ ಪಾಡ್ದಿನಿ, ಯಾನ್ ರಾಧೆ ಪಾಡ್ದಿನಿ. ಕೃಷ್ಣ ಪರಮಾತ್ಮ ತೂಲೆ ಒಂದೇನು ರಾಧೆ. ಈರ್ ಕೃಷ್ಣ ಪಾಡ್ದಿನಿ, ಅವು ರಾಧೆ ಪಾಡ್ದಿನಿ. ಈರ್ದಲ ಪಾಡ್ದು ಜರ ಯಾನ್ಲ ಪಾಡ್ದೆ ಅತ್ತ ರಾಧಾ ಪಾಡ್ಯ ಒಂಜಿ ಕ್ವಾರ್ಟರ್. ಅವಳ ದಾದ ಗೊತ್ತುಂಡಿ ಮುರೇಟಿ ಫುಲ್ ಎಲ್ಲಿ ಎಲ್ಲಿ ಬಾಲ್ದ. ಅವನ್ನ ಅಲ್ಪ ಅಲ್ಪ ಬೇತೆ ಬೇತೆ ರೀತಿ ಚಿಕ್ಕ ಮಕ್ಕಳಿಗೆ. ಚಿಕ್ಕ ಮಕ್ಕಳ ಕಿಸ್ನೆ ಎಂಚ ಗೊತ್ತುಂಡಿ? ಎಂಚಿನ ಡಿಡಿಕ ಮರೆ ಶೋಕ ಆಪುಂಡು ಎಂಗ್ಲಿಗ್ ಬಯ್ಯ ಮುಟ್ಟ ಇಡೀಕ ಅವೇ ಪದ್ಯ. ಓ ಒಂದು ದಾದ ಗೊತ್ತುಂಡಿ ಮುರನೆ ಅಂಚ ಕಾಂಪಿಟಿಷನ್ ಪೋಯ, ಅಂಚ ಮುದ್ದು ಕೃಷ್ಣ ಪುದರ್ ಕೊರ್ರೆ ಪೋಯ ಇಂದೇ ಬಾಲಿಗೆ ನೆಕ್ ಮುದ್ದು ಕೃಷ್ಣ ಪಾಡ್ರಪ್ಪ ಮುದ್ದು ಅಂದು ಬೊರ್ಲತ ಅಂಚ ಕಮಿಟಿ ದಕಲ್ ಪಂಡಿರಿ ಪಂಡಿರಿ ಈ ಬಾಲಿಗೆ ಮುದ್ದು ಕೃಷ್ಣ ಕೊರ್ರೆ ಆಪುಚಿ ಅಂಚ ಬೊಕ್ಕ ಕುಡ ಕಾತೆ ನೆಕ್ಸ್ಟ್ ಡೇ ಕೊರ್ಕಂದು ಪೋಯ ಬಾಲಕೃಷ್ಣ ನೆಕ್ಸ್ಟ್ ಬಾಲಕೃಷ್ಣ ಕೊರಿಯೆ ಆಕಲು ಬಾಲ ಇಜ್ಜಿಂದ ಪಿರಗಾಡು ಬಿಡಿಯಾರ ಅಂಚತ್ತಿ ಅವು ಬಾಲಕೃಷ್ಣಗಳ ಆಪುಚಿ ಪಂಡಿರಿ ಬಾಲಕೃಷ್ಣ ಆಪುಚಿಂದ ಬಂಡೇರ ಆಪುಚಿ ಪಂಡೇರಿ ಬೊಕ್ಕನಿಕ್ಲು ಕೃಷ್ಣ ಪಾಡ್ಯಾರ ಬೊಕ್ಕ ಎಂಗ್ಲು ಗೋಪಾಲಕೃಷ್ಣ ಅಂದಿ ಗೋಪಾಲಕೃಷ್ಣ ಪಾಟ್ನಿ ಬೊಕ್ಕ ಎಂಕ ಆಕಲು ಉರ್ಪೆರುಂಡತೆ ಆ ಆಜಿ ಒಂಟೆದ ಓಂಟೆ ಕೊರ್ತೇರಿ ಆಜಿ ಒಟ್ಟೆದ ಓಂಟೆ ಅಪ್ಪು ಅವು ಪತ್ತೊಂದು ಶೋಕ ಆಪುಂಡು ಇಟ್ಲ ಎಂಚ ಅಪ್ಪು ಗಡಿ ಡಿಡಿಕ ಡಿಡಿಕ ಬಂದೆ ಈ ಎಂಕು ಎಂಕು ಏ ನಿಕುಲು ಕೃಷ್ಣ ಅವನಾಮ ಮಲ್ಪು ಅವನಾಮ ಇಂಚಿನ ಹೊಸತ್ತು ಅವನಾಮ ಅವನಾಮತ? ಅವನಾಮತ್ತವು ಓಕ. ಅವ ಅಂಚತ್ತು ಡಿಡಿಕ ಡಿಡಿಕ ನಿಖಿಲ್ ಪಾಡ್ನವು ಡಿಡಿಕ ಇಡಿಕ ಹಾಪುಂಡವು ಲೇ ಆಂಡಲ ಏತು ಸೋಕು ನಲ್ದದೆ ಗೊತ್ತುಂಡೆ ಎಂಚ? ಇಂಚ ಆಜಿ ಒಟ್ಟೆ ಓಂಟೆ ಪತ್ತೊಂದು ಏನನ್ ಬುಡ್ಲೆ ವರ್ಚು ವರ್ಚು ಯಾವ ಒಂಜಿ ದಿಡಿಕ ಕಾರ್ದಿರ್ತೀಪೆ ಸತ್ಯ ಪನ್ಪೆ ಅಂದ ಆಯಮ್ಮೆ ನಮ್ಮೆ ಅದು ಪುಟ್ಟಿಯೇನ ನಮ್ಮೆ ಓ ಅಮ್ಮೆ ಈ ಮಣಿಪೆರ ಬಲ್ಲಿ ಅಮ್ಮೆ ಅಮ್ಮೆ ಮಣಿಪೆರ ಬಲ್ಲಿ ಅಂಚ ಮತ್ತ ಮಾತಾಡ ಬಲ್ಲಿ ಯಾನು ಕೃಷ್ಣೆ ಕೃಷ್ಣ ಕಡಾದಾತನ್ ಅಮ್ಮನ ಮಾತ ಅಂಚ ಲಕ್ಕರವಲ್ಲಿ ಅಮ್ಮನು ಆಯಂಬೆಂದು ಪಂಡ್ರೆ ಬಲ್ಲಿ ಗೊತ್ತಿಲ್ಲ. ಯಾನು ಅಮ್ಮನ ಬನ್ನಿ ಅತ್ತು ಬೊಕ್ಕ? ಅಮ್ಮೆರಿಗೆ ಬನ್ನಿ ಆಂಟಿ ಪುಟ್ಟ ಅಂಚ ಪುರಿ ಪನೊಚ್ಚು ಬಗ ಆರು ಬುದ್ಧಿ ಬನ್ನತ ಮಾಮ ಏರಿಗೆ? ಇರಿಗೆ ಆರು ಬುದ್ಧಿ ಬನ್ನಿ ಆ. ಅಮ್ಮ ಅವ್ವ. ಯಾನ್ ಪನ್ಪಿನಿರ ಈ ರಮ್ಮೆರೆನು ಏನನ್ ಪುರ ಬುಡ್ದು ಅಪ್ಪೆಲ್ಲಡೆ ಪೋಚಿ ಅಂದ ಮಗ ಇಲ್ಲ ಬತ್ತ ನಾಜನ್ ಪದ್ದು ಕಿರಿಕಿರಿ ಮಲ್ಪುಣತ ಮಗ ಲೇ, ಈರ್ ಒರಿ ಪರ್ದು ಬರ್ಪಿನಿ ಮರಲ ಇರೆಗ್ ಬಾಸನ್ ಈರ್ ಪರ್ದು ಬರ್ರೆ ಬಲ್ಲಿ ಇಲ್ಲಲ್ ಬತ್ತ ಅಮ್ಮನೊಟ್ಟು ಬರ್ಲೆ ಗಾಡಿ ಗಾಡಿ ಡಿಡಿಕ ಬಂಡದಲ್ಲೇ ಒಂದು ದಯ ಮಾರ್ರೆ ಬಲ ಪೋಯ್ ಇಲ್ಲ ಪೋಯ್ ಬಲ ಯಾನ್ ಬರ್ಪುಜಿ ಯಾನ್ ಬರ್ಪುನೇಜಿ ಈ ಬರ್ಪನ ಜನ ಯಾನ್ ಬರ್ಪುನೇಜಿ ಎಂಜಿನ ಅವಧಿ ನೇ ಅಕ್ಕ ಓ. ತೂಲೆ ದನೆ ಒಂಜಿ ಇಲ್ಲಡ್ ಪನ್ಪುಣು ಇಲ್ಲದ ಗಲಾಟೆ ಬೀದಿ ಬರ್ರೆ ಪನ್ಪುಣು ನೆಕ್ಕೆ ಪನ್ಪುಣು ಗೊತ್ತುಂಡೆ ಆ? ಇಲ್ಲಡು ಅಪ್ಪೆ ಅಮ್ಮೆ ಪನ್ಪುಣ ಉಂಡತೆ ಅಪ್ಪೆ ಅಮ್ಮೆ ಸರಿ ಚಂದಾಂಡ ಐತ ಪರಿಣಾಮ ಗುರು ನೇರೆ ಗೊತ್ತುಂಡೆ ಜೋಕ್ಲೆ ಜೋಕುಲು ಅವೇನು ಕಲ್ತೊಂದು ಬರ್ಪ ಅಪ್ಪೆ ಅಮ್ಮೆ ಗಲಾಟೆ ಬಂತಿಲ್ಲ ಎನ್ನ ಜೀವನ ಲಕಡಿ ಹೋಗ್ಪುಣ ಅಂತ ಗಲಾಟೆ ಹೋಗ್ಪುಣು ಗೊತ್ತುಂಡೆ ಏಪ್ಪಲ ಎಡ್ಡೆ ರೀತಿ ಇತ್ತಿಂದಾಂಡನೆ ಯಾನ್ ಪನ್ಪೆನ್ ಅಪ್ಪೆ ಪಂಡ ಏರವು ಒಂಜಿ ಬಾಲಿನ ಸಮಾಜದೊಂದು ಗಣ್ಯ ವ್ಯಕ್ತಿ ಮಾಡ್ಕೊಂಡಾಂಡ ಅಪ್ಪೆನ ಪ್ರೀತಿ ವಾತ್ಸಲ್ಯದೊಟ್ಟಿಗೆ ಅಪ್ಪೆನ ಸಂಸ್ಕಾರ ಕಲ್ತಂಡ ಅವು ಬಾಲೆ ಸಮಾಜದೊಂದು ಗಣ್ಯ ವ್ಯಕ್ತಿ ಹೋಗ್ಕೊಂಡು ಅವೇ ಅವೇ ಅಮ್ಮೆ ಪನ್ಪುನವು ಒಂಜಿ ಬಾಲೆಗ್ ಧೈರ್ಯ ಆತ್ಮವಿಶ್ವಾಸ ಆ ಬಾಲೆ ಓಲ್ ಬೋಟಲ ಜೀವ ಕಲ್ಪುನವು ಅಪ್ಪೆ ಅಮ್ಮೆ ಪನ್ಪುನವು ಇಲ್ಲಡೊಂಜಿ ಒಂಜಿ ಶಕ್ ಲೆಕ್ಕ ಅಕಲೆ ಹಾಕೊಂದು ಕಂಟಿನ್ಯೂ ನಿತ್ತಿಂದಾಂಡ ಜೋಕುಲ್ಲ ಕಲ್ಪು ನಂಚೆಂತೆ ಅಕಲೆ ಬೊಟ್ಟನ ಮಾತು ಬೊಚ್ಚಾಂದ ಮಾತು ಕಲ್ತೊಂದು ಇಡೀ ದೇಶಕ್ಕೂ ಮಾರಕಾಪು ನಂಚೆ ಅರ್ಥ ಪನ್ಪುಂಡು ಪಕ್ಕಡೆ ಜೀವನ ಪನ್ಪುಂಡು ಒಂಜಿ ಒಂಜಿ ಹಣಿ ಇತ್ತಲೆಕ್ಕ ಒಂಜಿ ಗುಳ್ಳೆ ಇತ್ತಲೆಕ್ಕ ಪೋಪುಂಡು ಟಪ್ಪ ಪುಡೌಂಡು ಐದು ಎಡ್ಡೆ ಸಾಧಿನ ತೋಜಪ್ಪ ನಮ್ಮ ಧರ್ಮ ತಕ್ಕವು ಅಂಗಡಿ ಪಡೋ ಆಟಿಗೆ ಗೊತ್ತಂಡ ಬಾಬಾ ಕಲ್ಪ ಬಾರಿ ಖುಷಿ ಅಂಡಿ ಲೇ ಓ ಮೋ ಕೋಟದ ಮಾಮು ಶಕ್ತಿ ನೀರು ಬೊಕ ಕೋಟದ ಮಾಮತ ಲೇ ಈರ್ ಪಂಡರತೆ ಬಾರಿ ಖುಷಿ ಅನಿ ನಮ್ಮನ್ ಪೂರ ನೀನು ಇಲ್ಲ ಇಲ್ಲೇ ತೊಂಬಪ್ಪೆ ಲೇ ಬೊಪ್ಪನಕಲೆ ಬೇರೆ ಮಾರಿ ಏನನ್ ಆಂದ ಮಗ ಒರಿ ಒರಿ ಅವ ಅವ ಆಮೇಲೆ ರಟ್ ಜನ ಇತ್ತು ಇಂಕ ಪೊಪ್ಪನಕಲೆ ಆಂದಂಚ ಆ ಒರಿಯೇ ಪೊಪ್ಪ ಲೇ ಇಂದು ನಮ್ಮ ಇಲ್ಲಡೆ ಪೋಡಾವೆ ಆರ್ ಪಣ್ಣ ಬರ ಖುಷಿ ಅಂಡತೆ ಅಂಚಾದ ಆ ಖುಷಿ ಇಟ್ಟು ನಮ್ಮ ಒಂಜಿ ನಲಿಪುಗನ ದಾದಾ ಯಾವ ಇಡಿಗೆ ಗೊತ್ತಾಡತ್ತ ಡೇಕ ವಿ4 ನ್ಯೂಸ್ ಅರ್ಪಣೆ ಮಲ್ಪುನಂಚಿನ Sun premium refined sunflower oil comedy premier league season 4 net super ಐನಂಚಿನ performance courier royal heaven rose Vaishnavi ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ದಿಡ್ಕ ದಿಡ್ಕ ಎಡ್ಡೆ ಅವನಿತ್ತು. ಜನಕುಲು ದಿಡ್ಕ ಬನ್ನಾಗ ಅವರ ದಿಡ್ಕ ಲಕ್ಕದ ತೆಲ್ತೊಂದಿತ್ತೆ ಕೇನ್ಗ ನಮ್ಮ ಜಡ್ಜಸ್ ನಕಲ್ಡ ಎಂಚಾಂಡ್ ಪರ್ಫಾರ್ಮೆನ್ಸ್ ದಾದ ಕತೆ ಅಂಡ್ ಬಂದು ಶಶಿ ಅಣ್ಣ. ಗ್ಯಾಪುಲ ಭಾರಿ ಆಶ್ಚರ್ಯ ಆಪುಂಡು ದಯಬನ್ನಾಗ ಅಕಲ್ನ ಸೀಸನ್ ಫಸ್ಟ್ ಹಿಡಿದು ಜಂಪ್ ಆದ ಸೀಸನ್ ಟೂ ಅಕ್ಲು ಚಾಂಪಿಯನ್ ಅದಿತ್ತೀರಿ ಅದೇ. ಸೀಸನ್. ಕಿಚ್ಚ ಸಂದೀಪ್ ಏತ್ ನ್ಯಾಚುರಲ್ ಆದಿರಿ ಮಲ್ತಾರ ಬನ್ನಾಗ ಇನಿ ಬ್ಯೂಟಿಫುಲ್. ಅವು ಗಂಗಸರ ಪಾಡೊಂದು ಅಮ್ಮೇರ್ನ ಕ್ಯಾರೆಕ್ಟರ್ದ ಉಲ ಈ ಕಂಪ್ಲೀಟ್ ಮುರ್ಕುದಿತ್ತಾರೆ. ಅಂಚನೆ ಕುತ್ಕೊಳ್ಳಿದಾರು ಇನಿ ಬಾರಿ ರೈಸೀರು. ನನ್ನ ಹೆಚ್ಚಿನ ಅಂಶ ಈ ಸಲ ವೈರಲ್ ಆಪುನ ವೀಡಿಯೋಡು ಕುತ್ಕೊಳ್ಳಿದಾರು ನಂಜಿ ದಿಡಿಕ್ಕ ಉಂಡು. ದಿಡಿಕ್ಕ. ರಾಜೇಶ್ ಬಾರಿ ಇರ್ನ ಸ್ವರ ಒಂಚೂರು ಪೋದಿತ್ತು ಅದು ಆಂಡಲ ಮ್ಯಾನೇಜ್ ಮಾಡ್ತಾರೆ ಬಾರಿ ಶೋಕಾಂಡ್. ಇಂಕ್ ಅರ್ನೊಂಜಿ ಟಿಪಿಕಲ್ ಮ್ಯಾನ್ರಿಸಮ್ ಬಾರಿ ಇಷ್ಟ ಅಂಡ್. ಅಭಿನಂದನೆ ನಾಲ್ ಜನಕ್ಲ ಅಭಿನಂದನೆ ನಿಕಲು ಬಾರಿ ಪೊರ್ಲು ಮಲ್ತಾರೆ ಇನಿ ಮಸ್ತ್ ಖುಷಿ ಆಯ್ನ ಇನ್ನಿತ ಇಡೀ performance one of the best performance. All the best. Thank you sir. Thank you, thank you so much Shashi ಅಣ್ಣ. Well, coming back Chaitra Shetty. Very well performed, one of the most talented team ಇತ್ತಿನಿಟ್ಟು. So ನಿಕಲ್ಡ ಏಪಲ ನಂಗೆ ಎಕ್ಸ್ಪೆಕ್ಟೇಷನ್ಸ್ ಉಪ್ಪುನು ಆ್ಯಂಡ್ ನಿಕಲ್ ಎಕ್ಸ್ಪೆಕ್ಟೇಷನ್ಗೆ ತಕ್ಕ ಡೆಲಿವರ್ ಮಲ್ದಾರು. ಮಾತ್ರ ನನ್ನ ನಾಲ್ ಜನತರ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ್ ಆತುಂಡು, ಪಂಚಸ್ ಮಾತ್ರ ರೀಚ್ ಆತುಂಡು. ಬಟ್ ಇಂಕ್ ಒಂಜಿ ಸ್ಪೆಷಲ್ ಮೆನ್ಷನ್ ಕೊರ್ರೆಪ್ಪುನು ಮ್ಯೂಸಿಕ್ ದಾರಿಗೆ ಇರ್ನ ದಿಡಿಕಾಗ್ ಟೈಮ್ಡ್ ಕೊರೊಂದಿತ್ತೇರು. ಇರ್ನ ಆ್ಯಕ್ಷನ್ಗ್ಲ ಅಲ್ಪ ದಿಡಿಕ ಬರ್ಪುನೆಟ್ಲ. So very well done, congratulations. Thank you. Thank you, thank you so much. ಅಂದ್ ದಿಡಿಕ್ಕ ಬರ್ಪಿನ ಮ್ಯೂಸಿಕ್ ದಾರ. ಮ್ಯೂಸಿಕ್ ಅವು ದಿಡಿಕ್ಕ ಜಿನ ಮೂರು ಬಾಡಿ ಕಬೂರುಂಡು. ಪೂರ್ಣ ಇದಿನಲ್ಲ. Thank you Chaitra Shetty. Well, coming back to Ram sir. Yes, ಬಹುಶಃ ಈ ಸೀಸನ್ಡ್ ಓಲ ಒಂಜಿ ಪ್ರದರ್ಶನ ಮಾತ್ರ ನಿಕ್ಲ ಒಂತೆ ಪಂಡ ಮಸ್ತ್ ಪರ್ಫಾರ್ಮ್ ಎಡ್ಡೆ ಪರ್ಫಾರ್ಮ್ ಅನ್ಪುನ ಟೀಮ್ ಒಂತೆ ಒಂತೆ ಎಲ್ಲಿ ಪರ್ಫಾರ್ಮ್ ತೋದುಜುಲು. ಅಂಡ ಈ ದಿನಟ ಬೈದಿನೆಟ್ ಉಂದುಲ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್. ಈ ನಾಲ್ ಜನ ಉಲ್ಲಾರ್. Thank you. ಹೌದು. ಬಹುಶಃ ಬಹುತೇಕ ನಿಕ್ಲ ನೆಟ್ಟು ಮೂಜಿ ಜನ ಮಾತ್ರ ಇತ್ತೊಂದು ಇತ್ತಾರೆ, ನಾಲ್ ಜನ ಉಲ್ಲಾರ್. ಭಾರಿ ಖುಷಿ ಅಂಡ್ ರಾಜೇಶ್ ಇನಿ ರಾಜೇಶ್ ಅಂಚಲ್ನಕನೆ ಬಂದರು. ಅಂದ್ ಇರ್ನ ಆಟಿಟ್ಯೂಡ್ ಮಾತ ಭಾರಿ ಶೋಕದ ಒಂಜಿ ಆ ಕ್ಯಾರೆಕ್ಟರ್ಗೆ ತಕ್ಕ ಇರು ಫಸ್ಟ್ ಮತ್ತೊಂದು ಬೈದಾರೆ. ಸುರೇಶರ್ ಬೊಕ್ಕ ಸಂದೀಪ್ ನಿಖಲ್ ನಿಖಲ್ನ ಕ್ಯಾರೆಕ್ಟರ್ನು ಪಕ್ಕ ಮತ್ತೊಂದು ಬೈದಾರೆ. ಚೈತ್ರ ಪಂಡಿಲಕ್ಕನೆ ಮ್ಯೂಸಿಕ್ ದಾರು ಆರು ಅರ್ನ ಪಕ್ಕ ಒಂದೇನು ಕೊರೊಂದು ಬೈದಾರೆ. ಆ ದಿಡುಕನ್ ಆರು ಕೊರೊಂತಿನ ಆ ಇಡೀ ಪಂಚಸ್ ಅವ್ರು ಬರೋಂದಿತ್ತು. ಸೊ ಸುರೇಶರ್ನ ಆ ಒಂಜಿ ಇಂಚ್ ದೆರ್ಪುನಾಗ ಅರ್ನ ಮ್ಯೂಸಿಕ್ಲ ಬರೋಂತನು ಬಾರ್ ಶೋಕ್ ಮಂದರು. ಬೊಕ್ಕ ನಮ್ಮ ಪೊಣ್ಣು ಪೊಂಜೋವು ಆರು ಒಂದೇರು ದುಂಬುಲವರ ಮಂತದೇರು. ಅಂದ ಅಂದ ಸರ್. ಗೊತ್ತೇ ಒಂದು ಗುರ್ತನೆ ತಿಕ್ಕಿದ್ದು ಜಂಕ್. ಅಂದ ಸರ್ ಆರ್ ಪಿರಾವಡು ಬನ್ನಾಗಲ ಇಂಚ ಸೆರಂಗ್ ಬರೋ ಪಾರ್ದು ಇಂಚ ಬತ್ತೀನಿ. ಆರು ಅವು ಆನಂಜಿ ಒಂದು ಗೊತ್ತಾಬ್ಜಿ ಪೊಣ್ಣು ಮಂಜು. ಆಣಾಂಜಿ ಒಂದು ಗೊತ್ತಾಬ್ಜಿ ಪೊಣ್ಣು ಮಂಜು. ಮಾತಾರಿಗ್ಲ ಮಾತಾ ಕ್ಯಾರೆಕ್ಟರ್ ಪಕ್ಕ ನಿಕ್ಲು ಒಂಬು ಲೆಕ್ಕ ಮಂತೊಂದು ಬೇದಾರ. Super. Thank you sir. Yes, thank you so much. ಮಾತಾಡಿಗಳ ಖುಷಿ ಅಂಡ್ ಈತ ನಮ್ಮ ಖುಷಿ ಇಟ್ಟು ನಮ್ಮ ಜಡ್ಜಸ್ ನಕಲು ಏತ್ ಮಾರ್ಕ್ ಕೊರ್ಪೇರ್ ಬಂದು ತೂಕ ಕೇನ್ಗ ಸುರು ಶಶಿ ಅನ್ನಡ. ಶಶಿ ಅಣ್ಣ 9 point, Chaitra Shetty 9 point, Ramdas sir 9 point, Varma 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 super ಆಯ್ನ ಅಂಚಿನ ಮಾರ್ಕ್ಸ್ ತಿಕ್ಕಿಡು. ಸೊ ಅಂಚನೆ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚನೆಲ್ಲ ಪೊರ್ತು ಆ ಸೀಸನ್ ಅವಾರ್ಡ್ ಕೊರಿಯರೆ ಸ್ಪಾನ್ಸರ್ ನಕ್ಲೇನ್ ಲೆಪ್ಪುವ ವಿಜೇಶ್ ನಾಯಕ್ ನಾರಿಯ ನಡಿ ಗೊತ್ತು. ಆ್ಯಕ್ಚುಲಿ ಇತ್ತ ನಮ್ಮ ಸ್ಪಾನ್ಸರ್ ಏರ್ ಸೀಸನ್ ಅವಾರ್ಡ್ ಕೊರಿಯರ್ ಇರ್ತೀನಿ. So thank you so much. So ಅರ್ನ ಪರವಾದ ಪ್ರದೀಪ್ ಶೆಟ್ಟಿ ವೇದಿಕೆದ ಮಿತ್ತು ಬರಡು ಒಂದು ವಿನಂತಿ ಮಲ್ತೊಂದುಲ್ಲ. Thank you. And ಅಂಚನೆ ಇತ್ತ ವೇದಿಕೆದ ಮಿತ್ತು ನಮ್ಮ Lakshman sir V4 news director ಆಯ್ತಾ ಒಟ್ಟುಗು ಉಮೇಶ್ ಎಚ್ ಕೆ ಈಶ್ವರ್ ಚಂದ್ರ ಮೇರೆ ದಯಮಲ್ದ ಮಿತ್ತ ಚಾವಡಿಗೆ ಬರೋಡು. Umesh H K 20 year driving inspector ಆದಿತ್ತೇರು. Eshwar Chandra Bharat auto driving school the manager. So ದಯಮಲ್ದ ಮಿತ್ತ ಚಾವಡಿಗೆ ಬರೋಡು ನಮ್ಮ V4 news the ಒಟ್ಟುಗು ನಿರಂತರವಾದ ಸಪೋರ್ಟ್ ಮಲ್ತೊಂದು ಇತ್ತೇರು. ಅಂಚನೆ ಆಯ್ತಾ ಒಟ್ಟುಗು ರತ್ನಾಕರ್ ಅಡಪ ಟ್ರಸ್ಟಿ ದೇವಸ್ಥಾನದ ಪ್ಲೀಸ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು. ಉಮನಾಥ ರಾಯ್ ಮೆರಾವ್ ಜಯರಾಮ್ ರಾಯ್ ಕೊಳಂತಾರ್ ದಯಮಲ್ದ ಮಿತ್ತ ಚಾವಡಿ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಪ್ರದೀಪ್ ಶೆಟ್ಟಿ ಮೇರೆಗೆ ಇತ್ತ ನೆಂಪುದ ಕಾಣಿಕೆ. ಅಂಚನೆ V4 news the ಪರವಾದ ಒಂಜಿ ನೆಂಪುದ ಕಾಣಿಕೆ. ಅಂಚನೆ ನಮ್ಮೊಟ್ಟಿಗೆ ಉಮೇಶ್ ಎಚ್ ಕೆ ಇರ್ದೊಕ ಈಶ್ವರ್ ಚಂದ್ರ ಉಲ್ಲೇರ್ ಮೊಕ್ಲೆಗ್ಲ V4 news the ಪರವಾದ ನೆಂಪುದ ಕಾಣಿಕೆ. ಲಕ್ಷ್ಮಣ್ ಕುಂದರ್ ಎಂಗ್ಲ director. Thank you sir, thank you so much. ಓಕೆ, ಸೊ ತುಯರತೆ ಇನಿತ ಎಪಿಸೋಡ್ ಸೂಪರ್ ಆಯ್ನಂಚಿನ ಪರ್ಫಾರ್ಮೆನ್ಸ್ ನಿಕ್ಲ ಎದುರು ಎಂಕುಲ್ ಕಂದ. ನಿಕ್ಲ ಯೂಟ್ಯೂಬ್ ತೂವೊಲಿ, ಅಂಚನೆ ನಮ್ಮ ಚಾನೆಲ್ ತೂವೊಲಿ, ಫೇಸ್ಬುಕ್ ತೂವೊಲಿ ಆ್ಯಂಡ್ ಆಕಿ ಲೈಕ್ ಮಲ್ಪೊಲಿ, ಕಮೆಂಟ್ ಮಲ್ಪೊಲಿ, ಶೇರ್ ಮಲ್ಪೊಲಿ. ಸೊ ನನ್ನಾತ್ ಕಾಮಿಡಿ ದೊಟ್ಟಗು ಎಂಕುಲ್ ನನೊಂಜಿ ಎಪಿಸೋಡ್ಗೆ ಬರೋದಿಲ್ಲ. ನಿಕ್ಲೇನ್ ತೆಲಿಪಾಯರೆ, ನಿಕ್ಲೇನ್ ಬಂಜಿ ನಿಲ್ಕ ತೆಲಿಪಾಯರೆ. ಅಂಟಿಲ್ then ನಮ್ಮ thank you so much judges ನಕ್ಲೆಗ್ಲ ಬನ್ನೊಂದುಲ್ಲ. ಸ್ಪೆಷಲಿ ಅದು ಶಶಿರಾಜ್ ರಾವ್ ಕಾವೂರ್, ಮಹಿಮ್ ರಾಮದಾಸ್, ಚೈತ್ರಾ ಶೆಟ್ಟಿ ಆ್ಯಂಡ್ ಅಂಚನೆ thank you so much ನಮ್ಮ ಸುವರ್ಣ ಮಹೋತ್ಸವ ಆಚರಣೆ ಮಲ್ಪುನಂಚಿನ ಯೋಗ ಮಂಡಲ ರಿಜಿಸ್ಟರ್ಡ್ ಇರಾ ಮೊಕ್ಲೆಗ್ಲ ಸೊಲ್ಮೆ ಸಂದ. ಒಂದು ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತು. ನನಾತ್ ಕಾಮಿಡಿ ದೊಟ್ಟಿಗೆ ನನೊಂಜಿ ಎಪಿಸೋಡ್ ತಿಕ್ಕಗ. Until then, this is Vijay Vineeth signing off from this program. Until then, bye, take care and stay tuned to Sun Premium Refined Sunflower Oil Comedy Premier League Season 4. Comedy Premier League, Comedy Premier League.